ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ವಾಯ್ಸ್ ಇಜ್ಜಿ ಫುಲ್ ಪೋತುಂಡು ಇತ್ತೆ ಮರ್ದಕ್ಕೆ ಬಿದ್ದಣ್ಣಿ ಜೋಕುಲು ಸ್ಕೂಲು ಪೋಯಿರು ಕಾಣದ ಹೊರತ ಬೇಲಾಂಡ್ ಮಾಮಿ ಮಲ್ಲಿಗೆ ಕೊಯ್ದು ಕೊಡ್ತೇನೆ ನನ್ನ ಕಟ್ಟೋಡು ಬೈಯಟ್ ಮಿನಿ ಕಟ್ಟುನು ಇತ್ತೆ ಮರ್ದಕ್ಕೆ ಪೋರೆಂಡು ಅಂಚನೆ ವರಮಹಾಲಕ್ಷ್ಮಿ ಪೂಜೆಗೆ ಯಾನ್ ಇಲ್ಲಾಡು ಸಿಂಪಲ್ ಪೂಜೆ ಮನ್ಪತೆ ಅಂಚೆ ನಾತ್ಚಿ ದಾಲ ಕಂದಿಚಿ ಅಂಚ ಚೂರು ಪೂಜೆದ ಮತ್ತು ಪತಂಬರ್ಕ ಮರ್ದಕ್ಲ ಪೋದ್ ಬರ್ಕ ಅಂತ ಬಿದ್ದಣ್ಣಿ ಫುಲ್ ಪಾಮಜಿಲಾಗ ಆತು ನಾವು ಬೂರ್ದಲ್ಪ ಒಂಥರ ಹಾಕೊಂಡು ನಡಪ್ನ ಕಾರಿಗೆ ತಿಕ್ಕೊಂಡು ಮಲ್ಲ ಮುಗಲುಂಡಿ ಬರ್ಪುಂಡ ಬರ್ಸ ಯಾನ ಮುಲ್ಪ ಪೊಳಲಿಗೆ ಬತ್ತೆ ಒಂದು ಬ್ಲೌಸ್ ಪೀಸ್ ತೆತ್ತೋನರಿ ಇಜ್ಜಿ ನಂಗೆ ಕೈಕ ಮಾಡ ಪೊಸತ್ತ ಒಂಜಿ ಶಾಪ್ ಓಪನ್ ಆತನು ಮಹಾಲಕ್ಷ್ಮಿಂದು ಹಡೆ ಪೋಡುಂದಿತ್ತುಂಡು ಆಯ್ತು ಹುಷಾರಿಜ್ಜಂದೆ ಕೋಡೆಲ್ಲ ಪೊಪ್ಪಿನ ಬುಡ್ಚಿಂದಣ್ಣ ಅಂಚೆ ಇಡೆಗೆ ಬತ್ತೆ ಮುಲ್ಪ ತೋಂದಿರ್ಲೆ ಒಂಜಿ ಬ್ಲೌಸ್ ಪೀಸ್ ಎಂಕ್ ದೇವೆರೆಗ್ ಪಾಡ್ಯಾರೆ ಬೋಡು ಬೊಕ್ಕ ಮೂಜಿ ಬ್ಲೌಸ್ ಪೀಸ್ ಅರಶಿನ ಕುಂಕುಮಂಗ್ ಬೋಡು ಇಂಚ ಅಲ್ಪ ಬ್ಲೌಸ್ ಪೀಸ್ ಮಾತ ದೆತ್ತೊಂಡೆ ಅಲ್ಪರ್ದು ಕುಡೊಂಜಿ ಶಾಪ್ ಬತ್ತದ ಅರಶಿನ ಕುಂಕುಮ ಬೊಕ್ಕ ಪೂಜೆಗೆ ಬೋಡಿತ್ತಿನ ಐಟಮ್ಸ್ ಪೂರ ದೆತ್ತೊಂಡೆ ಅಲ್ತರ್ದು ಫ್ಯಾನ್ಸಿಗೆ ಬತ್ತೆ ಪೂರ ಅಲ್ಪ ಕೈತಲ್ಲೇ ಉಂಡು ಒಂಜೇ ಕಡೆ ಪೊಳಲಿಡು ಅಂಚ ಎಡ್ಡಾಂಡ್ ಅಲ್ಪ ರಾಖಿ ಮತ್ತು ಬೈದನಿತ್ತು ರಕ್ಷಾಬಂಧನ್ಗೆ ರಾಖಿ ತೆತ್ತೊಂದು ತರಕಾರಿ ತೆತ್ತೊಂದು ಅಂದು ಬತ್ತೆ ಅದು ಬರ್ತನ ಜೋರು ಬಡಾಂಡು ಏನು ಮರ್ದು ಮೆಡಿಸಿನ್ ಇತ್ತಿನ ಮೆಡಿಸಿನ್ ಪರ್ದು ಬೈದಿನಿ ಶೀತದ ಅಂಚ ಅದು ಹಿಂಗೆ ಬಡ ಒಂದುಂಡು ಅಂಚ ಒಡಲ ಬಟಾಟಂಬಲ ಶೇರ್ಮಂತ ಆರು ವಡೆ ತೆತ್ತೊಂಡೇರಿ ನಾನು ಬಟಾಟಂಬಡ ತೆತ್ತೊಂಡೆ ಅಂಚ ಒಂದೊಂದು ಶೇರ್ಮಂತ ಒಂದು ತಿಂದ ಮುಲ್ಪ ಪೊಡಲಿಡ ಅನ್ನ ಛತ್ರ ಎತ್ತನದೆ ಪರತ ಉದೇತದಿತ್ತೆ ಪೊಸತ್ತ ಅನ್ನ ಛತ್ರ ಒಂದುಂಡು ಅಲ್ಪ ನನ್ನ ಮರ್ತದಡೆ ಪಿದಣ್ಣಿಕ ಪೂರಲ್ದ ಪೂರಾಂಡು ಎತ್ತೊಂದು ಈ ರಂಚ ಕೊರ್ಲಿಲ್ಲಕ್ಕ ಸಾಮಾನು ಪೂರ ಪೂಜೆದ ತುಂಬ ಒಂದು ದೊಂಬಂಡಲ್ಲ ತೊಂದರೆ ಮೋಡ ಗುರಿ ಉಂಡದೆ ಸಂಕೋಡು ಹಾಕಲಿ ಅಂದು ಮರ್ದ ತಡೆ ಹೋದು ರಿಟರ್ನ್ ಬರೋದಿಲ್ಲ ಮರ್ದದವಳು ಫುಲ್ಲು ಜನ ಜ್ವರ ತಕ್ಕಲೆ ಪೂರ ಜ್ವರ ತೆಮ್ಮ ಶೀತ ಎದಕ್ಕೆಂಡಲ್ಲ ಅವೇ ಜ್ವರ ತೆಮ್ಮ ಶೀತ ಇತ್ತು ವೈರಲ್ ಪಂಡ ವೆದರ್ಲಾದ ಸರಿ ಇಜ್ಜಿ ಬರ್ಸ ಶೆಕೆ ಪೂರ ಮಿಕ್ಸ್ ವೆದರ್ ಎಂಗ್ಲ ಕುಡ್ಲದ ಏರೆಗ್ ತುಂಡಲ ಜ್ವರನೇ ಮಾತೆರೆಗ್ಲ ಜ್ವರತ್ತಾನೆ ಪ್ರಾಬ್ಲಮ್ ಆತುಂಡು ಓಲಿತ್ತುಂಡಿಯೇ ಎಪ್ಪು ಎಂಕುಲು ಬತ್ತ ಜಪ್ಪುನಾಗ ಕೇರೆ ತಿಕ್ಕಂಡ ಮೇಲ್ ಬಂತು ಗೇಲಿಗೆ ಕೇರೆ ತಿಕ್ಕಂಡ ನೆಟ್ಟು ಫುಲ್ಲು ಪೂಜೆದ ನೈವೇದ್ಯದ ಪೂರ ಸಾಮಾನುಂಡು ಐತೊಟ್ಟಿಗೆ ವರ್ಷನ ತಿಂಡಿ 2 ಪ್ಯಾಕೆಟ್ ಒಕ್ಕ ಕಂಪ್ಲೀಟ್ ಪೂಜೆ ಸಾಮಾನು ಇಪ್ಪು ನೆಟ್ಟು ಬ್ಲೌಸ್ ಪೀಸ್ಲೆನ್ನ ಮರ್ದಲುಂಡು ಒಂದು ಬ್ಲೌಸ್ ಪೀಸ್ ಒಂದು ದೇವರೆಗ್ ಬೊಕ್ಕ ಒಂದು ಅರಶಿನ ಕುಂಕುಮಗ್ ಬೊಕ್ಕ ಐಟ್ ಪೂರ ಪೂಜಾ ಸಾಮಾನು ಇಪ್ಪು ನೆಟ್ಟು ಫುಲ್ ಪೂಜಾ ಸಾಮಾನು ಇಪ್ಪುನು ಪೂಜೆಗೆ ಬೋಡಿತ್ತಿನ ಐಟಮ್ಸ್ ಮಾತ್ರ ನೆಟ್ಟಿಪ್ಪುನು ಒಂದು ತರಕಾರಿ ಬೆಂಡೆಕಾಯಿಲ ಕಾಯಿಲ ಒಂದು ವರ್ಷನ ತಿಂಡಿ ಒಂದು ಊರ್ದ ಬೆಂಡೆಕಾಯಿ ಇಂಚ ಬೆಂಡೆಕಾಯಿ ಬೇತೆ ಕಲ್ಲರತ್ತೆ ಒಂದು ಬೇತೆ ಕಲ್ಲರ್ ಮುರಾನೆಕುಲು ಹಾಸನಕ್ಕೆ ಪೋನಂಗ ಮುನ್ನೆಕ್ಕ ಹಿಂಗೆ 4 ಅಂಬಡೆ ಕೊರ್ದಿತ್ತಿರವ ಅಂಚನೆ ನಮ್ಮ ಎಡ್ಡೆಂಡೆ ಅವು ತೋಷ್ಪಲ್ಲೆ ಫ್ರಿಜ್ ಹಿಡ್ದಿತ್ತಿನ ಅಂಚನೆ ಅಂಬಡೆ ಪಾರ್ದು ಒಂಜಿ ಹಾಳಾತನ ಅಂದದೆ ನೆನ್ಪಾರ್ದು ಪುಳಿ ಮುಂಚಿ ಬಂದ್ಪುಗ ಬೆಂಡೆಕಾಯ್ದ ಎಂಕುಲು ಬನ್ನಾಗ ಅಲ್ಪ ಕೇರೆ ಎತ್ತನದೆ ಕಾರುಂತವನಲ್ಪ ಅವು ಕೇರೆ ನೆಟ್ಟ ಟ್ಯಾಪುದಲ್ಪ ತುಲ್ಲಾರೊಂದುಂಡು ಎಂದಾದ ತುಲ್ಲಾರನೊಂದು ತೂನಾಗ ಮೆರಡ ತುಯರವನ್ನಾಗ ಮೇರ್ಪನ್ಪೇರಿ ಕೇರೆ ನಿಂಗತನ ಅವು ಒಲ್ಲೆ ಅಂಚಿನ ಒಲ್ಲೆನ ಸಪೂರದ ನನ್ನೊಂದು ಜಿಪ್ಪುನತೆ ಪಗೆಲೆನೊಂದು ನಿಂಗುತಿನಿಗೆ ನೆಕ್ ನಿಂಗರ ಒಂದಿಜ್ಜಿ ಐಕ್ ಬಿದಾಯ ಬರ್ರ ಒಂದಿಜ್ಜಿ ಐಕ್ ತುಲ್ಲಾರ್ನು ಎಂಗ್ ಪೋಡಿಗೆ ಆತ ಬೋತು ನೆಟ್ ದಾದ ತಿಕ್ಕೊಂದು ನಾವು ಬಂದು ಐತೆ ನೆಟ್ ಇಮ್ಮೆಟ್ ನವಿಲ್ ಬೈತನು ಆಮೆಟ್ ಕೇರೆ ಈ ಪ್ಲೇಸ್ಡ್ ಕೇರೆಂಡು ತುಲ್ಲಾರೊಂದು ಆಮೆಟ್ ನವಿಲ್ ಬೈತನು ನವಿಲಿ ಕೇರೆನ್ ತೂಂಡ ಕೇರೆನ್ ತಿನ್ಪುಡು ಕೇರೆನ್ ತಿಂತನು ನವಿಲ್ ಇತ್ತವೆಂತುಂಡ ನವಿಲ್ ತಿನ್ಪುಂಡು ತುಲೆಗೆ ಜೀವನ ಚಕ್ರ ಎಂಚೋಂಡು ಬಂದು ಅವು ಏನು ವೀಡಿಯೋ ಮನ್ಪುನ ತುದಾವು ಪೋಂಡು ಇದನ್ನ ಎತ್ತೊಂದೇನು ಅವು ತಿಂತು ಯಪ್ಪ ಅವು ಹೆಂಗೆ ತುಯ್ಯರ ಆತಂದ ನೆಟ್ಟೆ ತುರ್ಲಾರ್ನ ಮಾತ ಮಕ್ಳೆಂದುಲೆ ಮುಟ್ಟಿದ ಬಾಕಿಲ್ಲೆ ಅವಡು ಮಕ್ಳಿಗೆ ಶೋ ಶೋ ದೂರ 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 ಬೋಪೆಗೆ
ಫಸ್ಟ್ ಕೋಡೆ ಮ್ಯಾಗಿಗೆ ಏನೊಂದಿತ್ತೆ ಕೋಡೆ ಮಂತಿಜ್ಜಿ ಮತ್ತೆ ಸ್ಕೂಲ್ ಹಿಡ್ದು ಬಂದಾಗ ಒಂದು ಬಡನಾಗ ಏಪಲೋರ ಅಂಡಲ್ಲ ಇಂಚಿನ ಕೊರಡೆ ಹಾಕೊಂಡು ಬೇತೆದಾಲ ಮನ್ಪರ ಎಂಕ್ಲ ಹುಷಾರಿಜ್ಜಿ ಅದಕ್ಕೋಸ್ಕರ ಮ್ಯಾಗಿ ಇತ್ತು ಮ್ಯಾಗಿ ಏಮಂತಂದ್ರಲೆ. ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್, ಕೋಡೆ ವೀಡಿಯೋ ಕಂಟಿನ್ಯೂ ಮನ್ಪರ ಆಯ್ಜಿ ಟ್ಯೂಷನ್ ಇತ್ತನ ಪಕ್ಕ ಟ್ಯೂಷನ್ ಆಯ್ ಬೊಕ್ಕ ಹೆಂಗೆ ಪಿರ ಜ್ವರ ಸ್ಟಾರ್ಟ್ ಆದಿತ್ತನ ಪಿರ ಮೆಡಿಸಿನ್ ಪಾರ್ದು ಅಂಜೇ ಇದ್ದೀನಿ ಬೇಗನೆ. ಏನತ್ತೆ ಉಪ್ಪಟ್ಟು ಪಚ್ಚಿಡ್ದು ಉಪ್ಪು ಕರಿ ಮಂತದಿಲ್ಲ ಎಣ್ಣೆಗೆ ದಾಸೇಮಿ ಪಾಡೋದಿಲ್ಲ ಅವು ಪಟ ಪಟ ಬರ್ನಾಗ ನೀರುಳ್ಳಿಲ್ಲ ಬೇವರೆಲ್ಲ ಪಾಡ್ಗ ಒಂದು ತುಯ್ಯರೆಲ್ಲ ಮಲ್ಪರೆಲ್ಲ ಸಿಂಪಲ್ ಕಾಜಿ ಪಾಂಡ ಗಂಜಿಗೆ ಬೆಚ್ಚ ಬೆಚ್ಚ ಗಂಜಿಗೆ ಭಾರಿ ಟೇಸ್ಟ್ ಹಾಕೊಂಡು ಉಪ್ಪಟ್ಟು ಪಚ್ಚಿಡ್ದ ಉಪ್ಪು ಕರಿ ಹೆಚ್ಚಿನಕ್ಲೆ ಗೊತ್ತಿಪ್ಪಂದು ಉಪ್ಪಟ್ಟು ಪಚ್ಚಿಡ್ದು ಉಪ್ಪು ಕರಿ ಹೆಚ್ಚಿನಕ್ಲು ಸುಕ್ಕ ಗಸಿ ಅಂಚ ಮನ್ಪೇರು ಉಪ್ಪಟ್ಟು ಪಚ್ಚಿಡ್ದ ಉಪ್ಪು ಕರಿ ಮಸ್ತ್ ಕಮ್ಮಿ ಮನ್ಪುನು ಬೇವರೆ ನೀರುಳ್ಳಿ ಫ್ರೈ ಆನಾಗ ಉಪ್ಪಟ್ಟು ಪಚ್ಚಿರನ್ನು ಬಾಡ್ಗ ಕಟ್ಟು ಮಂತದ್ದು ಒಂಜಿ 10 ನಿಮಿಷ ನೀರು ಹಿಡ್ದು ಇದಿತ್ತಾಯ್ತು ಉಪ್ಪು ಬುಡಿಯರೆ ಇತ್ತೆ ಒಂದೇನು ಪಾಡ್ದು ಒಂದು ಲಾಯ್ಕಡೆ ಎಣ್ಣೆ ಫ್ರೈ ಆವಡು ಒಂಜಿ ಕಲರ್ ಚೇಂಜ್ ಆಪುಂಡು ಐದು ಬೊಕ್ಕ ನಮ್ಮನೆಕ್ ಬೇತೆ ದಾದ ಪಾಡ್ರನ್ನು ಪಾಡಲಿ ಹತ್ನೆಟ ಅವನ್ ಫ್ರೈ ಆವರೆ ಬಿಡೋಡು ಎಣ್ಣೆಡು ಉಪ್ಪಟ್ಟು ಪಚ್ಚಿರು ಫ್ರೈ ಆನಾಗ ಗೊತ್ತಾಪುಂತಲೆ ಕಲರ್ ಚೇಂಜ್ ಆಪುಂಡು ಈ ಟೈಮ್ ನೆಕ್ ಮುಂಚಿದ ಪೊಡಿ ಪಾಡೋಡು ಮುಂಚಿದ ಪೊಡಿ ಪಾಡ್ ಮಾತ್ರ ಬೇತೆ ದಾಲನೆಕ್ ಪಡಿಯರೆಜ್ಜಿ ಚೂರು ತಾರೆ ಇಲ್ಲ ಚೂರು ಮುಂಚಿದ ಪೊಡಿ ಇಲ್ಲ ಒಂಜಿ ನೀರುಳ್ಳಿ ಇತ್ತಿತ್ತನ್ನ ಉಪ್ಪಟ್ಟು ಪಚ್ಚಿಡ್ದ ಉಪ್ಪು ಕರಿ ಟೇಸ್ಟಿ ಆಯ್ನಂಚಿನ ರೆಡಿ ಆಪುಂಡು. ತಾರೆ ಪಾಡ್ದಾದ ಒಂಜಿ ಅರ್ಧ ಲೋಟ ನೀರು ಪಾಡ್ದು ಕುಡೋರ ಬೇಯ್ಯರೆ ಬಿಡೋಡು ಅವು ತೆಕಡೆ ಫ್ರೈ ಆತಿನ ಮಾತ್ರ ನನ್ನ ಬೇಯೋಡು ಒಂದು ನೀರುಡು ಒಂಜಿ 5 ನಿಮಿಷ ಬೇಯ್ಪುಂಡು ಒಂಜಿ 15 ನಿಮಿಷ ಉಪ್ಪು ಕರಿ ರೆಡಿ ಮನ್ಪೊಲಿ ದಾಲ ಕಜ್ಪುಗಿಜ್ಜಿ ಬಾಯಿ ಸರಿಜ್ಜಿ ಬಾಯಿ ಪತ್ತುಜಿ ಈ ಟೈಮ್ ಒಂದು ಎಡ್ಡೆ ರೆಸಿಪಿ ಕ್ವಿಕ್ ಆಪುಂಡು ನಮಕ್ಲು ಸುಸ್ತಾಪುಂಡು ಅಡಿಗೆ ಮನ್ಪರೆ ಮೂಡಿಪ್ಪುಜಿ ಶಕ್ತಿ ಲೆಪ್ಪುಜಿ ಬಾಡಿಡು ಜ್ವರ ಬತ್ತಂಡ ಈ ಟೈಮ್ ಪೂರ ಈಸಿ ಆದ ಪಕ್ಕ ಮನ್ಪೊಲಿ ಅಂಚನೆ ವರ್ಷಗ್ಲನ್ನು ಉಪ್ಪು ಪಾಡ್ದಿತ್ತೆ ಉಪ್ಪಡ್ಡು ಉನ್ಪೆ ಪಂಡೆ ಅಂಚ ಚೂರು ಉಪ್ಪಡ್ಡು ಗಂಜಿ ಪಾಡ್ದಿತ್ತೆ ಇನ್ನು ತಿಂಡಿಲ ದಾಲ ಇಜ್ಜಿ ದಾಲ ಮಂದಿಜ್ಜಿ ಅದಕ್ಕೋಸ್ಕರ ಗಂಜಿ ಉಪ್ಪಡು ತಿಂಡಿ ಇತ್ತನೆಲ್ಲ ಆಯ್ದಲ್ಲ ತಿನ್ಪುಜೆ ದೋಸೆ ಗಟ್ಟಿ ಎಣ್ಣೆಲ್ಲ ಕಾಂಡ ತಿನ್ಪುಜೆ ಆ ಎಣ್ಣೆಲ್ಲ ತಿಂದೆಡ ಬೈಯರ್ ತಿನ್ಪುನು ಕಾಂಡ ಪೂರ ತಿನ್ಪುಜೆ. ಆಗ ಸ್ನ್ಯಾಕ್ಸ್ಗೆ ಅರ್ಧ ಡ್ರ್ಯಾಗನ್ ಫ್ರೂಟ್ ಪಾಡ್ದೆ ಬೊಕ್ಕ ಒಂಜಿ ಪೀಸ್ ಪ್ಲಮ್ ಕೊಡ್ತೆ ಅವು ಕೋಡೆ ಪ್ಲಮ್ ಕಂತದಿತ್ತೇರು ಅಂಚ ಪ್ಲಮ್ ಬೋರ್ಡ್ ಪಂಡೆ ಬೊಕ್ಕ ಅರ್ಧ ಡ್ರ್ಯಾಗನ್ ಫ್ರೂಟ್ ಅವು ಕೋಡೆದ ಅರ್ಧ ಕೋಡೆ ಕೊಡ್ತೆ ಅಂಚ ಅವೇ ನೇನಿ ಪಾಡ್ದು ಕೊರಿಯತ್ತುಲೆ ಉಪ್ಪಟ್ಟು ಪಚ್ಚಿಡ್ದ ಉಪ್ಪು ಕರಿ ರೆಡಿ ಆಂಡು ಟೇಸ್ಟಿ ಏನಂಚಿನ ಉಪ್ಪು ಕರಿ ವರ್ಷಕ್ಕೊಂದು ಫೇವ್ರೇಟ್ ಆಗಿ ಮಸ್ತ್ ಇಷ್ಟ ಒಂದು ಉಪ್ಪು ಕರಿ ಪಾಲ ಒಂದೇನು ಮಂತನ್ನ ಖುಷಿ ಆಪುಂಡು ಅಮ್ಮ ಆಯ್ಗೆ ಮಸಾಲ ಅರೆಪ ಪೂರ ಇಷ್ಟನೇ ಇಜ್ಜಿ ಇಂಚ ಡ್ರೈ ಮಂತನ್ನ ಇಷ್ಟ ಆಪುಂಡು ಐಕ್ ಜಾಸ್ತಿ ಪಾಡ್ಲೆ ಪನ್ಪೆ ಒಂದು ಕಜ್ಜಿ ಪಾವು ಬೇಗ ಮುಗಿಯುಂಡಿಗೆ ಜಾಸ್ತಿ ಪಾಡ್ಲೆ ಪನೊಂದಿತ್ತೆ ಕಾಂಡೆ ಒಂಜಿ ಚೂರು ಲಾಗ್ ಮಂತದ್ದು ದೀತೆ ಆಯ್ತು ಕಾಂಡದ ಮೆಡಿಸಿನ್ ಪಾಡ್ದು ಅಂತ ರೆಸ್ಟ್ ಮಂತೆ ಅಂಚನೆ ಮಧ್ಯಾಹ್ನ ಓನಸ್ ಪಾಡ್ದು ಕೂಡ ಮೆಡಿಸಿನ್ ಪಾರಿ ಅಂಚ ಇತ್ತ ಒಂತೆ ಕೋಡಿಡ್ದು ಇನ್ನೊಂಚೂರು ಬೆಟರ ಒಂದು ಬತ್ತೆ ಅಂಚ ಹೆಂಗೆ ಎಲ್ಲ ವರಮಹಾಲಕ್ಷ್ಮಿ ಪೂಜೆ ಮನ್ಪರ್ಲುಂಡು ಪೂಜೆಗೆ ಪೋರೆಂಡು ಎಲ್ಲ ಫುಲ್ ಬ್ಯುಸಿ ಇಪ್ಪು ಅವೇನು ಟೆನ್ಷನ್ ಮಂತೊಂದಿತ್ತು ಅವರು ಹುಷಾರಾತ್ವೇಡ ಯಾವುದು ಪಂದು ಪಂಡ ಹೆಂಗೆ ಜ್ವರತ್ತೊಟ್ಟಿಗೆ ವೀಸಿಂಗ್ ಸ್ಟಾರ್ಟ್ ಆಪ್ನತ್ತೆ ಅವೇನ ಮೇನ್ ಪ್ರಾಬ್ಲಮ್ಮು ಅಂಚ ದೇಡ್ ಕಮ್ಮಿ ಒಂದು ಬತ್ತಂಡು ನನ್ನ ಎಲ್ಲದ ಪೂಜೆದ ಮಾತಗಡೆ ಮೂರನೇ ಶುಕ್ರವಾರ ಆತನ ಕೆಲವು ಕಡೆ ಎಲ್ಲ ಶುಕ್ರವಾರ ಆತೆ ಎಲ್ಲದ ದಿನ ವರಮಹಾಲಕ್ಷ್ಮಿ ಅಂಚ ನಮಕ್ಲೆ ಎಲ್ಲೇನೆ ನಾನು ಇಲ್ಲಡ್ಲ ಮನ್ಪುನೆರ್ದ ಹತ್ರ ಪೂಜೆ ಹೆಂಗೆ ಕಾಂಡಾರ ಬೈಯೋಡೋರ ನಡ್ಸತಿ ಪಿದಾಡಾಪುಂಡು ಅವೇ ಹುಷಾರಿಜ್ಜಿನ ಓಲ ಬೊಡ್ಚಿನಂಗೆ ಅವೇನೊಂದಿತ್ತು ಹುಷಾರಾಯಡ ಯಾವ ಬಂದು ಒಂಜಿ ಹುಷಾರಾಯ ಇತ್ತೆ ಅಷ್ಟು ಸ್ಕೂಲ್ ಹಿಡ್ದು ಬಂದಾಗ ಬೈಯಕ್ಕೆ ದಾದಾಂಡಲ್ಲ ಆವಡತ್ತೆ ಕೋಡೆಲ್ಲ ಪಾಪ ಮ್ಯಾಕಿ ಮಂದು ಕೊಡ್ತೀನಿ ದಾಲ ಕೊಡ್ತುಚಿ ಇನ್ನು ಚೂರು ಸಜ್ಜಿಗೆ ಎತ್ತನ ದಪ್ಪ ಸಜ್ಜಿಗೆ ಅವೇನು ಕುಂದಾಯ ತಾರಾಯ್ದ ಪೇರು ಬೆಲ್ಲ ಪಾಡ್ದು ಎಂಕ್ಲ ಮೆಡಿಸಿನ್ ಪೂರ ಪಾಡ್ದು ಬಾಯಿ ಪೂರ ಫುಲ್ ಕೈಪೆ ಅಂಚ ತಾರದ ಪೇರು ಅಂತ ತಂಪುಲತ್ತೆ ಬಂದು ಅಂಚ ಅವೇನು ಮಲ್ತದಿಯೆ ಅಂಚ ಕಜ್ಜಿ ಪಾವುಡು ನಾನು ಕೈಕಡೆ ಉಪ್ಪು ಕರಿ ಮಂದಿನ ಮಧ್ಯಾಹ್ನ ಗಾಣೆಂಕ್ಲೆಗ್ ಇತ್ತೆ ಕೊಡೆ ಕಾಯಿ ಕಂದಿದೆ ಕೋಡೆ ಬೆಂಡೆಕಾಯಿ ಎಂಬಡೆ ಕೋಡೆ ಮಂತೆ ಇನ್ನಿತ್ತೆ ಕಾಯಿ ಕಂತ ದಿನ ಅವಿದೆ ಕಾಯಿ ಸುಕ್ಕ ಮಲ್ಪೋಡು ಬೈಯಕ್ಕೆ ಇತ್ತ ದುವಾಂಡ್ ರಾಗಿ ಸಜ್ಜಿಗೆ ಕುಂದಾದಿಯೆ ಚಾಂಡ್ ಎಲ್ಲಕ್ಕೆ ನೆಯ್ಯಿ ಆವಡೆಂಕ್ ಅದಕ್ಕೋಸ್ಕರ ಪೂಜೆಗೆ ನೆಯ್ಯಿ ಮನ್ಪರ ಒಂದುಲ ನೆನಪೇಜಿ ಫ್ರಿಜ್ಜಿಡ್ ಎತ್ತನು ಪೇರ್ದಕ್ಕೆನೆ ಒಂದಿತ್ತ ರೆಡಿ ಮನ್ಪೊಡು ಅಂಚನೆ ಒಂದು ರೆಡಿ ಆಂಡ್ ಸೋಜಿಂದಲ ಪನೊಲಿ ಪಾಯಸ ಅಂದಲ ಪನೊಲಿ ಎನ್ನಲ ಪನೊಲಿ ಒಂದೊಂತೆ ಬೊಕ್ಕ ಗಟ್ಟಿ ಆಪುಂಡು ಈತ ತೆಲ್ಪಿಪ್ಪೊಡು ಬೊಕ ಚೌಲಿ ನನಗೆ ಸರಿ ಆಪುಂಡು ಹದ ಎತ್ತ ಬೇಲೆಂಡು
ಬಯ್ಯದ ಚಾ. ಓಕೆ ಫ್ರೆಂಡ್ಸ್, ಇನ್ನಿತ್ತಿ ಬ್ಲಾಗ್ ನೀಡೆಗೆ ಎಂಡ್ ಮಂತಂದುಲ್ಲೆ ದಯಪಂಡ ನನ್ನ ಬ್ಲಾಗ್ ಕಂಟಿನ್ಯೂ ಮನ್ಪರೆ ಆಪುಜಿ. ಟ್ಯೂಷನ್ ಸ್ಟಾರ್ಟ್ ಆಪುಂಡು ಅಂಚೆಂಚು ಪಂದ್ ಗಂಟೆ ಏಲ ಆಪುಂಡು ಅಪ್ಪ ಗಾಯ್ದು ಬೊಕದಾದಿ ಕಾಯ್ದ ಕಜಿ ಪವರುಂಡು ಅಂಚೆಂಚು ಪಂದ್ ಇನ್ನು ಎನ್ಮ ಗಂಟೆ ಮುಟ್ಟೆ ಕೆಲಸನೇ ಉಂಡು ತುಕ ಆಂಡ ಬೊಕ್ಕ ಕಾಯ್ದ ಕಜಿಪದ ಬ್ಲಾಗ್ ಮನ್ಪುಗ. ಈ ವ್ಲಾಗ್ ನೀಡೆಗೆ ಎಂಡ್ ಮನ್ಪೆ ನನ್ನ ನ್ಯೂ ವ್ಲಾಗ್ ಸ್ಟಾರ್ಟ್ ಮನ್ಪೆ ಬೊಕ್ಕ ಮಂತೆಡಲ್ಲ ಬೊಕ್ಕ ಎಲ್ಲ ಪೂಜೆದ ವ್ಲಾಗ್ ಎಂತ ಬರ್ಪುಂಡು. ಓಕೆ, ನಾನು ಎಲ್ಲದ ವ್ಲಾಗ್ ದಿಕ್ಕಗ ಈ ವ್ಲಾಗ್ ಇಷ್ಟ ಆದಿತ್ತು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ.